ನಮಸ್ಕಾರ ಗಾಯ್ಸ್, ಏನಿತ್ತ ಸಂಡೇ ಲಾಗ್ ಗ್ರಿಗಲೆ ಮಾತಾಡಿಗ್ಲ welcome. ಇಂಥ ಸಂಡೇ ಲಾಗ್ ಪನ್ನ ಬದ್ದ ಬೇಗನೆ ಶುರು ಆತನು. ಸಂಡೇ ಆತ, ಸ್ಯಾಟರ್ಡೇನೆ ಶುರು ಆತನ. ಗಂಟೆ ಒಂಜಿ 10:30 ಅವನ್ ಬರ್ತದೆ. ಯಾನಿತ ಕೊಟ್ಟಿಯೂರು ಬಿದಾಡ್ನಿ ಪೋಯ್ ಕೊಟ್ಟಿಯೂರುಗು ಬೈಕ್ ಇಡತ್ತು ಮುಲ್ತು ಮಂಜಾಳಿಕೆ ಬಿಟ್ಟ ಬೈಕ್ ಇಡ್ಬೋದು ಬಕ್ಕ ಬಸ್ಸು ಪೋಪುನು. ಒಂದು ವೀಡಿಯೋ ಫುಲ್ ತೂಲೆ, ಒಂಚೂರು ಇಂಟ್ರೆಸ್ಟಿಂಗ್ ಆದ ನಿಕಲಿಗೆ ಇಷ್ಟ ಅವು. ಬಸ್ ಫೈನಲ್ ಆದ ಮಂಜಾರ್ ಬಲ್ಕಿ ಬತ್ತೆ. ವಿಷಯ ಏನು ಬಂದಾಗ ನಮ್ಮ ಲಾಸ್ಟ್ ಇಯರ್ ನಮ್ಮನೆ ಗಡ್ಡು ಪೋತೀನಿ ಅಂಡ್ ಈ ವರ್ಷ ಬಸ್ಸು ಪೋಂದಿಲ್ಲ. ನನ್ನ ಜೊತೆ ಟೈಮ್ ಬೊಕ್ಕ ಬಸ್ಸು ಪೋಪು ಮಾರೆ. ಆ್ಯಕ್ಚುಲಿ ಮಂಜಾಳ್ ಕಡೆ ಅಂಚೆ ಪಾತೆರ ನೆನ್ನೆ ಇವಾಗ ಮರಳು ಶುರು ಆತದಂದು ದಾನಿ ಏರ್ಲ ಇಜ್ಜೇರು ಅಣ್ಣಂಜಿ ಈತು ಪೊರ್ತುಗು ಮತ್ತ ಬರ್ಪುನಕ್ರು ಎನ್ನುವೇರು ಒಲ್ಲ ಪರ್ದ ಬತ್ತ ಮುನಿ ಕುದೊಂದು ಏರ್ಲ ಪಾತೆರ ಬಿಲ್ಲೆಂದು ಅಜ ಜಾಸ್ತಿ ಪಾತೆರ ಜಿ ಗಾಳಿಸ್. ನಮ ಪೋಯಿ ಸೀದಾ ಕೊಟ್ಟಿರು ತೂಕ ಎಂಚ ಆಪುಡೊಂದು. ಬಸ್ ನಾವತ್ತೆ ಫೈನಲ್ ಆದ ತಲಪಾಡಿ ಗೊತ್ತಾ. ಜಾಸ್ತಿ ಟೈಮ್ ಆಗ್ತದೆ ಮಾರೆ, ಬೇಗ ಬತ್ತ ಮಸ್ತ್ ನನ್ನ ಕೊಟ್ಟಿದ್ರು ಬೇಗ ಬಂದು ಮುಟ್ಟುವ ಅಂದು ತೂಕ. ಕೇರಳ ಮತ್ತೆ ಕೇರಳ ಎಂಟ್ರಿ ಆಯ. ಅದೊಂದು ಹೋಯ್. ನಮ್ಮ ಕಿಚ್ಚ ಬರ್ರಿ ಅಂತ ನಾನು 5 ಕಿಲೋಮೀಟರ್ ಉಂಟು. ಕೇರಳ ಬತಿಬಕ್ಕ ಗೊತ್ತುಂಡು. ಕೇರಳಡ್ ಪೆಟ್ರೋಲ್ ನಮಾರ್ದು 3 ರೂಪಾಯಿ ಜಾಸ್ತಿ, ಡೀಸೆಲ್ ಲಂಚಿನಿ ನಮ್ಮ ಒಲೆ ಅವಲಿ ಮಾರೆ. ಫೈನಲ್ ಅದು ಕೊಟ್ಟಿಯೂರು ಗೊತ್ತ ಮತ್ತೆ ಫ್ರೆಶ್ ಅಪ್ ಬರ್ತಿದ್ವಿ. ಏನಂದು ಬಂದಾಗ ಒಂಜಿ ಇಲ್ಲುಂಡು ದೊಡ್ಡನ ಆರು. ಓ ದೇವಡೆ ಎದರ ದೇವಡ ಒಂಜ ಮೂಲು ಮಟ್ಟ ಫ್ರೆಶ್ ಆದ್ ಪೋಯಿಂದು. ದೊಡ್ಡ ಮಲ್ಲ ಪಿಸ್ತೂಲ್ ಮಾರೆ, ಭಯಂಕರ ಇಂಗ್ಲೀಷ್ ಮತ ಪುಡಾಪಿಯರು ಮೇರೆ. ದೊಡ್ಡ ಮಂಡೆಗೆ ಶಿಕಾರಿದ ಲೈಟ್ ಬಾಡಂ ಪೋಂದಿಲ್ಲ ಯಾರು ಯಾರು ಶಿಕಾರಿದ ಲೈಟ್ ಬಾಡಂ ಪೋಪುನ ತೋನಾಗ ಒಲ್ಲ ಕಂಜಿ ಬಲಿ ಹತ್ತರ. ಸೊ ಒಂದು ನಮ್ಮ ಬೈದಿನ ಅಂಚಿಟ್ನ ಬಸ್, ನಮ್ಮ ಶಮರಿನ ಬಸ್ ಸೌಮ್ಯ. ಫ್ರೆಶ್ ಮತ್ತು ಅದು ರೆಡಿ ಆಯ. ನೀತ ಕ್ರೌಡ್ ಒಟಾರೆಂಡುಗೆ ಸ್ವಲ್ಪ ತೂವಲೆ, ಅಡ್ಡೆ ವ್ಯೂ ಉಂಡು. ಮಿತ್ರ ಕರೆಂಟ್ ವೈರ್ ಉಂಡು. ದಾಲವಾಡ ಎಂಕ್ ಮೆರ್ನ ಒಂಜಿ ಬಿಸ್ನೆಸ್ ಪ್ಲಾನ್ ಮಸ್ತ್ ಇಷ್ಟ ಉಂಡು. ಖಾಲಿ ಮೀನೇಕ್ 100 ರೂಪಾಯಿ. ವೀಕೆಂಡ್ ಅಂಚ ಅದು ಮಸ್ತ್ ಜನ ಉಪ್ಪುವೆರ್. ಸೊ ಎಂಕಲ ಟೀಮ್ ದಾಕು ಮಸ್ತ್ ದುಂಪುವೆರ್ ಮಾರೆ. ಸೊ ನಿಕುಲು ತೂವೊಲಿ ಮೂಲು ಎಂಚ ಉಂಡು, ಎಡ್ಡೆ ಉಂಡು. ಬಸ್ ವಿಷಯ ಏನ ಪನ್ನಗ ಈ ಕೊಟ್ಟಿಯೂರುಡ್ಲ ನಮ್ಮ ನಾರಾಯಣ ಗುರುನ ಒಂಜಿ ಉಂದುಂಡು. ಆ್ಯಕ್ಚುಲಿ ಬೇರೆ ಕೇರಳದಾರೆ. ವಿಷಯ ಎಂಚಿನ ಮಣ್ಣ ಮಸ್ತ್ ಕ್ರೌಡ್ ಉಂಡು ಮಾರೆ, ಅದೇ ಸಮಸ್ಯೆ. ನಾನು ಎನ್ನ ವಾಯ್ಸ್ ಕೇಂದ್ರ ಗೊತ್ತಿಜ್ಜಿ. ಸೊ ಪೋಯ್ ದುಂಬು. ಫುಲ್ ರಶ್, ಫುಲ್ ರಶ್. ಅದೇ ಕೊಡೆ ಬರ್ತಿ. ಫುಲ್ ಕೊಟ್ಟಿಯವರು ಫುಲ್ ಜನ ಅಂದೆ ಲೆಕ್ಕ. ಮೂಲು ಬರ್ರೆ ಇಂಚ ಕೊರುಂಬ ಅಂಡ ಮೇರ್ಪು ಒಲಿ ಮಸ್ತ್ ಪ್ರಾಯದಾರು ಮೇರಪ್ ಬೇರೆ ಆರೇ ಒಂದು ಜೋಶಿಡ್ ಬರ್ಪೇರು. ಸೊ ಒಂದೇನ ಬಣ್ಣಕ್ಕೆ ದೇವರು ಭಕ್ತಿ, ಜನಕ್ಲೆ ಭಕ್ತಿ ಇತ್ತು ಬರ್ಪೇರು. ಅಂಡ ಒಂದು ಭಕ್ತಿ ಎಂಚ ಹಾಲ ಒಂದು ಬಣ್ಣಗ ಈ ಕೆಲವು ಮತ ಬತ್ತದ ಮುಂದೆ ಮತ ನರಕ ಮತ ಕಟ್ಟದ್ದು ಒಂದು ಒಂಚೂರು ಒಂದಾಗಿ. ಅಂಡ ತೊಂದರೆ ಅಜ್ಜಿ, ಎಡ್ಡೆ ವ್ಯವಸ್ಥೆ ಮಲ್ದೇರು, ಎಡ್ಡೆ ವ್ಯವಸ್ಥೆ ಅಜ್ಜಿ ಮತ ಪನ್ಪುನ ಸುಲ್ಲು. ನಿಕುಲು ತೂವೊಲಿ. ಮುಲ್ತ ವಿಶೇಷತೆ ಏನ ಬಂದಾಗ ಪ್ರತಿ ಒಂಜಿ ದೊಂಪಲ ಇಂಚ ಮಡಲ್ ದಿಟ್ಟು ಮಲ್ತುಪ್ಪೇರು ಮಡ ಮಡಲ್ ಮಡೆದು ಫುಲ್ಲು ಕಂಪ್ಲೀಟ್ ಮುಲ್ಪ ತಗೋದು ಸರಿ. ಕೊಟ್ಟಿಯೂರು ಬರ್ಪನಕಲಿದ್ದು ಸೀಕ್ರೆಟ್ ಮನಿ ರೂಟ್ ಬೋರ್ಡ್ ಹಂಗೆ ಉಂಟು. ಒಂದು ಎಕ್ಸಿಟ್ ರೂಟು ಮೂಲ ಅಂತುವಲ್ಲಿ ಒಂದು ಉಲಾಯಿಪಪ್ಪನ ರೂಟ್. ಇನ್ನಟ್ಟು ಮಸ್ತ್ ಜನ ಹೋಗ್ತಾರೆ. ಆನ ನಿಕುಲು ಈ ಎಕ್ಸಿಟ್ ರೂಟ್ ಬರ್ತಾರಡ ಪಟಕ್ಕ ಡೈರೆಕ್ಟ್ ಉಲಾಯಿ ಪಾರೆ ಹಾಕೊಂಡು ಏರ್ಲ ಒಂಜಿ ಈಸಿ ಉಲಾಯಿ ಬೋರ್ಡ್ ಒಂದು ಬರೋಡ ಇತ್ತಾಡ ನಿಕಲೆ ಒಂಜಿ ಯೂಸ್ ಆವು. ಇವರು ದೊಡ್ಡ ಗುಡೆ ಮಾರಿ ಈ ಸುದೇಟ್ ಅವ್ರು ಆತ್ಲಾಯ್ಕ ಸಾಧ್ಯ ಉಂಟು. ಕರ್ನಾಟಕದ ವರ್ಕ್ பண்ணಾಗ ಇಂಚ ಒಂದು ಚಡ್ಡಿ ಮದ್ದಕ್ಕೆ ಓಪೇರು ಮರ ನಿಕಲಿ ಇಲ್ಲಡ ದಕ್ಕರೆ ಪೆಟು ಒಂದು ಚಡ್ಡಿ ಮೊದ ದಕ್ಕದು ಓಪೇರು. ನಮ್ಮ ಕರ್ನಾಟಕದ ಆಲ್ಪುದಾರ್ ಬರಂದೆ ಕುಲ್ಲುಡ ಐಕೆ ಮನ್ಪು. ನಮ್ಮ ಕರ್ನಾಟಕ ಬರ್ತಿ ನಮ್ಮ ತುಳುನಾಡು ಸ್ಟೇಟ್ ವಾಲ್ಪು ಕಾಂದು ಒಂಜಿ ತಪ್ಪುಲೆ ಒಂಜಿ ಕೊಟ್ಟಿಗೆ ಬೆಲ್ಮಂದ ಕೋಟ್ಯಾಧಿಪತಿ ವ್ಯಾಪಾರಿ 10 ಕೋಟಿಯಾ? ಹಾಂ, ಯಾನ್ ದೆಪ್ಪುಜಿ ಈ ದೆಪ್ಪುಜಿ. ಹಾಂ ಹಾಂ. ಅತ್ತೆ 10 ಕೋಟಿ ಇಡ್ತೇನೆ ಲ್ಯಾಂಡ್ ಕ್ರೂಸರ್ ದೆಪ್ಪು ಕಾಣಂಜಿ ಎರಡ ಆಂಡ್ ಬೆಲ್ಮಂದ ಕೋಟ್ಯಾಧಿಪತಿ. ಗಾಡಿ ನುಂತಾವೇರು ಐತೆ ನನ್ನ ಬಿಸ್ನೆಸ್. ಗೈಸ್, ಕೇರಳದ ರಿಕ್ಷಾದಲ್ಲೇ ಗೈಸ್ ಭಯಂಕರ ಉಂಟು. ನೆಟ್ ಮಾತು ಒಂದು ಮಾತು ಕೊಡ್ತೀರಿ. Bus, look at this Kerala bus. ಒಂಚೂರು ಹಾಕೊಂಡು ಒಂದು ಬಸ್ ತುಳಿ. ವಡಪ್ಪ ಒಂದು ವಡಪ್ಪ ಬರ್ತೇವೆ ವಡಪ್ಪ ಏನಲ್ಲ ತೂಲಿ ಎಂತ ಮಲ್ಪುನುಂಡು ಮೆದುರ್ದು ಒಂಜೊಂದು ಗುದುದು ಗುದುದು ಅಂತ ಮಲ್ಪುಂಡು. ಒಂದು ಮುಲ್ತ ಪ್ರಸಾದ ಅಂತ ಒಂಜಿ ನಂಬಿಕೆ ಕಟ್ಟುಂಡ ನಮ್ಮ ಇಲ್ಲ. ಒಂದು ಕಟ್ಟೋದು. ಒಂದು ಒಡಪ್ಪದ ಸ್ಟೋರಿನ ಬಂದಾಗ ಗುರುಷಿನ ಗಡ್ಡನು ದೈದಿಂಗೆ ಅಂಚ ಅವು ಸ್ಟೋರಿ ಎತ್ತ ತೂವಲಿ ಎಂಚ ಉಪ್ಪುನ ಉಂಟು. ಇಂದಕ್ಕೆ ಪ್ರೈಸ್ 180, ಇದೊಂದು 200. ಹಾಂ, ಮತ್ತಾಡ ಮೇರೆ ಟೊಪ್ಪಿ ಮಾಡ್ತೀನಿ ಅವಲಿ ತಿದ್ದಲ್ಲಿ ಬೇರೆ ನಮ್ಮನೆ ಜನ. ಉಳ್ದುವಲ್ಲಿ ಒಂದು ನಿಜ ಮಲ್ಪುನು ಬೆದರ್ದು ಒಂದು ಅದು. ಇದು ಇದು ಯೂಸ್ ಎಂತ ಯೂಸ್? ದೃಷ್ಟಿಗೆ ಪ್ರಸಾದವಾ? ಆಹಾ, ಇಲ್ಲಿಯ ಪ್ರಸಾದ ಇದಾ? ಇದನ್ನು ಕಟ್ಟಿದ್ರೆ ದೃಷ್ಟಿ ಬೀಳುದಿಲ್ವಾ? ದೃಷ್ಟಿ ಬೀಳುದಿಲ್ವ ಇದನ್ನು ಕಟ್ಟಿದ್ರೆ? ಬೇರೆ ಪಾಸಿಟಿವ್ ಎನರ್ಜಿ ಜಾಸ್ತಿ ಆಗ್ತದೆ. ಆಹಾ, ಇಲ್ಲ ಗೈಸ್, ಒಂದು ದೃಷ್ಟಿ ಮತ್ತೆ ಎಡ್ಡೆಗೆ ಬೇರೆ ಜತನ ಬೇರೆ ಶಾಪ್ ಕೊಡ್ತಿದ್ದಲ್ಲಿ ಬೇರೆ ಶಾಪ್ ಮೂಲೆ ನಮ್ಮ ದ್ವಾರದ ಬರಿಟೆ ಉಂಟು. ಗುಲಾಯಿ ಕೊಟ್ಟಿಯವರು ಗುಲಾಯಿ ಪೋಪ್ ನಾಲ್ಪನೆ ಉಂಟು ಬೇರೆ ಶಾಪು. 100 ರೂಪಾಯಿ ಜನ 6 ರೂಪಾಯಿ ಅವಳು ಎಲ್ಲ ಪೋ ದೇತನ ದೇತನಲ್ಲಿ. ಏನ್ ಬನ್ನಿ ಆಯ್ತು. ಶುಗರ್ ಹಾಂ ಓ. ಶುಗರ್ ಮೀಡಿಯಂ. 11. ಏನೇ ಜಾಸ್ತಿ ಇದ್ಯಾ? ಅವನ್ನ ಉಪ್ಪಡು ಪಡು ಒಂದು ಬೆದರ್ದು ಒಂದು ಒಂದು ಪಾಯಸ ಅಲ್ಪೇರು ಕೂಲಿ ಖಾಲಿ 30 ರೂಪಾಯಿ. ಎಂಗುಲ್ ಬರ್ಜ ಎಂಗುಲ್ ಬರ್ರೆ ಸೋಡ ಸರ್ಬತ್ ಬರ್ದು ಬರ್ತೀನಿ ಇತ್ತದು ಇದ್ದಾವೆ. ಸೊ ನಾವೆತ್ತ ಪೋಂದುಲ್ಲ ಮೂಲು ಫುಲ್ಲು ದೊಂಬು ವರ್ಷ ಅರ್ಪಣ ರೈನ್ ಕೋಟ್ ಮತ್ತೆ ಪತಂಬ ಇದ್ದೀವಿ ಮಾರೆ. ದೊಂಬು ಹಾಕೊಂದುಂಡು ಮೂಲು. ಯಬ್ಬ ಓಲ್ತುಂಡ ಜನನೇ ತೋಜಿ ಬೇತು ದಾಲ್ ತೋಜಿ. ವಿಷಯ ಬಂದಾಗ ಕೊಟ್ಟಿವ್ರದ ಜಾಸ್ತಿ ವೀಡಿಯೋ ಮಲ್ಪರೆ ಆಗಿದೆ ಬಂದಾಗ ಮಸ್ತ್ ಒಂದು ರಶ್ ಇತ್ತದು. ಅದು ಬೊಕ್ಕ ಈ ಸಲ ಒಂಜಿ ಸ್ಟ್ರಿಕ್ಟ್ ಆದ ರೂಲ್ಸ್ ಮಲ್ದಿರು. ಏನಂದು ಬಂದಾಗ ಕೊಟ್ಟಿಯೂರುಡು ದೇವಸ್ಥಾನದುಲ ಏನೊಂದು ಅಲ್ಪ ವೀಡಿಯೋ ಮಲ್ಪರೆ ಇಜ್ಜಿ. ವೀಡಿಯೋ ಮಲ್ತನ ಮೊಬೈಲ್ ಜೊತೆ ಪತಂಬ ಹೋಗ್ತೇರು. ಆ ದುಮ್ಮು ಮಲ್ದಿನಕುಲು ಮಲ್ದೇರು, ಆ ಒಂಚೂರು ಮಲ್ಪರೆ ಬಂಗ. ಅಂಡ್ ಮ್ಯಾನೇಜ್ಮೆಂಟ್ ಸಮಾಜ ನಗಲಿಗೆ ಮ್ಯಾನೇಜ್ಮೆಂಟ್ ಪ್ರಾಬ್ಲಮ್ ಇಜ್ಜಿ, ಮಸ್ತ್ ಕ್ಲೀನ್ ಆದ ಎಡ್ಡಾದ ಮ್ಯಾನೇಜ್ ಮಲ್ದಿರು. ಅಂಡ್ ಮೂಲೊಂಜಿ ವಿಷಯ ಬಂದಾಗ ಬ್ಲಾಕ್ ಆಪ್ ಕೆಲವೊಂಜಿ ಟೈಮುಡು ಬ್ಲಾಕ್ ವಾರೀಸನ್ಗೋಸ್ಕರ ಆಪ್ ಬಂದಾಗ ಮೂಲು ರೋಡ್ ಮಸ್ತ್ ಅಗೇಲೇಜಿದೆ. ಬಟ್ ಒಂದು ರೀಸೆಂಟ್ ಅದು ಏನಂತ ಈತ ಮಲ್ಲ ಮಟ್ಟ ಜನಕುಲು ಬರ್ರೆ ಸುರ ನಂಚಾದು. ಅಂಡ ಮಸ್ತ್ ಅಪ್ಡೇಟ್ ಮಲ್ದಿರು. ನಿಕಲೇರ್ಲ ಬರ್ಪಾಡ ಬಲೆ ಆಂಡ ಬರ್ಪಾಡ ನಿಕಲೆ ಬೇಗ ಪೋಡಂಡ ಯಾಂಪನ್ನಂಚ ಎಕ್ಸಿಟ್ ರೂಟ್ ಪೋಲಿ. ಎಕ್ಸಿಟ್ ರೂಟ್ ಪೋಯರಡ ನಿಕಲೆಗ್ ಮಸ್ತ್ ಈಸಿ ಆಪುಂಡು. ಓಕೆ, ಬೊಕ್ಕ ನಿಕಲೆ ಪೋರೆ ಬಸ್ ಮುನಿ ಬೋಡಂಡ ನಮ್ಮನೆ ಬಸ್ಸನ್ನು ಬುಕ್ ಮಲ್ಪಲಿ. ಗಾಡಿ ಬೋಡಂಡ ನಮ್ಮ ಗಾಡಿನೇ ಬುಕ್ ಮಲ್ಪಲಿ. ಬಸ್ ಬೋಡಂಡ ಇಮಾನ ಶಬರಿನ ನಂಬರ್ ಉಂಡು, I ಕಾಲ್ ಮಲ್ಪೊಲಿ. ಇಲ್ಲೇ ತೋಜವೆ. ಗಾಡಿ ಬೋಡಂಡ ಲೈಕ್ ಕಾಲ್ ಮಲ್ಪಿ, ನಮ್ಮ ಗಾಡಿಲೆ ಪೋಲಿ. ನನಲುಂಡು ಎಲ್ಲಂಜಿ ಐತಾರ ಮುಟ್ಟ ಪಂಡ 21 ಮುಟ್ಟ ಏರೆಗ್ಲ ಪೋಲಿ. 21 ಹಿಡಿದು ಬೊಕ್ಕ ಖಾಲಿ ಅರಂಜೋಲಿದ್ದು ಮಾತ್ರ 3 ಡೇಸ್. ಸೊ ಏರ್ಲ ಬರೋಡೊಂದು ಪ್ಲ್ಯಾನ್ ಮಾತೊಂಡಿತ್ತಾಡ ಬರ್ಪುಂಡ ಬರೋಲಿ. ಇನ್ನೊಂದು ಗಾಡಿ ಮಸ್ತ್ ಲಾಯ್ಕೊಂಡು ಮಾರೆ ಬಸ್ ಹೋಗಿ ಜಮಗಾನ. ಖಾಲಿ ಒಂಜಿಂಚಿ ಗ್ಯಾಪ್ ಉಂಟಾವು ಗಾಡಿ, ಒಂಜಿಂಚಿ ಗ್ಯಾಪ್ ಗಾಡಿ ಉಂಟಾವು. ಫೋಟೋ ಫೋಟೋ. They ತೂಲಿ ತೂಲಿ ನಿಕುಲ್ ಬೋಲು ಗ್ಯಾಪ್ ಏತು ತೂಲಿ. ಚಾಲು ಪಡ್ನಿಗಲ್ಲ ಮ್ಯಾಪ್ಲ. ಫುಟ್ಬಾಲ್ ಕ್ರೇಜ್ ಜನಗಳಿಗೆ ಏತು ಉಂಟು. ಓಲ್ಲ ಬ್ಯಾನರ್ ಫುಟ್ಬಾಲ್ ಗಾಡಿ ಖಾಲಿ ಫುಟ್ಬಾಲ್ ಬ್ಯಾನರ್ ಉಂಟು. మన ಭಯಂಕರ ಮಗನ ಕ್ರೇಜ್. ನಮ್ಮ ನಾವು ಫೈನಲ್ ದೇವಸ್ಥಾನ ಲಾಸ್ಟ್ ಇಯರ್ ತೋಜಾಗಿದ್ದೆ. ಫೈನಲ್ ಆದ ನಮ್ಮ ಇಲ್ಲಿ ದೇವಸ್ಥಾನ ಗೊತ್ತಾ. ಮೂರು ಕ್ರೌಡು ಲೇಬಂಡ ಕೊಟ್ಟಿರು ಬತ್ತ ಪ್ಲೇಟೆ ಬರ್ತೀರಿ. ಮೂರು ಒಣಸುಂಡು ಆಯ್ತು ಅಲ್ಪ ಅಲ್ಪ. ಹೋಗಿ ಒಂದು ಬ್ರಿಡ್ಜ್ ಗೊತ್ತುಂಟೆ, ಬಡಾಯಿಗಾಂವ್ ಬ್ರಿಡ್ಜಾ. ಬಸ್ ಫೈನಲ್ ಆದ ನಮ್ಮ ಬಡಾಯಿಕಾವ್ ಟೆಂಪಲ್ ಬತ್ತ. ಒಂಜಿ ವ್ಯೂ ಪಾಯಿಂಟ್ ಉಂಟು ಸ್ವಲ್ಪ. ನಮ್ಮ ಗಾಡಿ ಉಂಟದು ಆಯ್ತು ಪೋಪುನು. ಓಕೆ ಗೈಸ್, ನಾನು ನಮ್ಮ ಮಡಾಯಿಗಾವದು ಸಿದಿ ಇಲ್ಲ ಬಿದಾಡ್ಲು ಒಂದು ವಿಡಿಯೋ. ವಿಡಿಯೋ ಮನಿ ಇಷ್ಟ ಆಗಿತ್ತು ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಆ ವಿಡಿಯೋಡು ನಿಗಲೆ ಮಸ್ತ್ ಫುಟೇಜ್ ದೆಪ್ಪರೆ ಎಂಕ್. ಕೆಲವೊಂಜಿ ಪಂಡ ಜಾಸ್ತಿ ಕ್ರೌಡ್ ಇತ್ತು, ಮಸ್ತ್ ರಶ್ ಮತ್ತೆ ಇತ್ತಲ್ಲ. ವಿಡಿಯೋ ಮಲ್ಪರೆ ಆತೊಂಜಿ ಏನಲ್ಪ ಕಂಫರ್ಟ್ ಆಪು ಜಜ್ಜಾದು. ನೆಕ್ಸ್ಟ್ ಟೈಮ್ ರಶ್ ಕಮ್ಮಿ ಇಪ್ಪಿನಾಗ ಪೋಯಿ. Okay, bye bye, see next video. Subscribe ಮಲ್ಪ ನೇರ್ಲು ಮಿನಿ ವೀಡಿಯೋ ತೋರಿತಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಒಂಜಿ ವೇಳೆ ವೀಡಿಯೋ ತೂನಾಗ ಎರಡು ಮನಿ ಗೊತ್ತುಂಡ ನಿಕಲಿಗೆ ಒಂತೆ ಟೈಮ್ ಒನಿತ್ತುಂಡ ಸ್ಕಿಪ್ ಮಲ್ಪಂದೆ ತೂಲಿ. ಓಕೆ, ಬೈ ಬೈ. ಮತ್ತೆ ಪಿರ ಬಿದಾಡ್ಲು ನೇರ ತಪಸ್ಸು ಇರ್ಬೋದು. ಬಂದ ಒಂದು ಬಂಟಕಲ್ದ ಜವನೀರು ಗೊತ್ತನ್ನೇ ಓಡಲ್ಲಿ.